ನಮಗೊಂದು ವಿನ್ನರ್ ಬರ್ತಾರೆ ತದ್ದಿಂ ತಾನೆ ಮಾಸೆಪಾದೆ ಅಲ್ಲ ಚೈತ್ರ ಬತ್ತ ಚೈತು ಅದೆತ್ತಲ್ಲ ಗಾಡಿ ಚೈತು ಬೋಲಾಡ ಒಂದುಲ್ಲ ಜಗಬೋಮು ಇನ್ನು ಜಗಬೋಮ್ ನಾನೇ ತಾನೇ ಅಂಚ ಪಮ್ಮಿ ಅತ್ತಿಗೆ ಬತ್ತೇರಿ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್ ಮಾತಾಡಲ್ಲ ನಮಸ್ಕಾರ ಗುಡ್ ಮಾರ್ನಿಂಗ್ ಎಂಚೊಲ್ಲರು ಮಾತಾಡಲ್ಲ ನಮಕ್ ಇನ್ನು ಸ್ಪೆಷಲ್ ಪತ್ರಡ್ಡೆ ಮಲ್ದೇರು ಅಂಚ ಇನ್ನೊಂದು ಟೇಸ್ಟ್ ಮಾಡ್ಬೋದು ಬೊಕ್ಕ ಪುರ ಲಕ್ಕದೇರು ಬೊಕ್ಕ ಆಯ್ತು ಎಲ್ಲೇ ಆಟಿ ಸಾಮಾನು ಇಪ್ಪು ನೀಡಿದವ್ರೆ ಇನ್ನು ಒಂಚೂರು ಪ್ರಿಪರೇಷನ್ ಮಾತಾಯರುಂಡು ಪ್ರಿಪರೇಷನ್ ಬಂದು ಒಂಚೂರು ಕ್ಲೀನಿಂಗ್ ಮಾತಾಯರುಂಡು ತೂಕ ಇಂಚಿನ ಮಾತು ಆಪನೊಂದು ನಿಕ್ಲ ಮಾತು ಚಾಂಡ ದಾದ ಸ್ಪೆಷಲ್ ಚಾಗ್ ದಾದ ಪಂದ ಕಮೆಂಟ್ ಪಾಡ್ಲಿ ಕೋಡೆ ನಮಗೆ ಕಂಡಾವಟ್ಟೆ ಬರ್ಸ ಬೈದಿನಿ ರಾತ್ರಿ ಇಟ್ಟು ತೆಡ್ಲು ಬರ್ಸ ತೂರಿ ದಾದಾ ಒಮ್ಮೆ ಪುಗೆ ಬರ್ತನೇನ ಏರಿಗೆ ಸ್ವಾಮಿ ಅಂದ ಕ್ಲೀನಿಂಗ್ ಆಗುಂಡು ಚೈತ್ರ ಕ್ಲೀನಿಂಗ್ ಇನ್ನೇಕಲ್ಲ ಕಾಂಡೆನೆ ಲಾಗ್ ಆಗುಂಡು ಪುಲಿ ಉಪ್ಪಾಡತ್ತಿಲ್ಲ ಪತ್ರೊಡ್ಡೆ ತಿಂದಾನಾ ಪತ್ರೊಡ್ಡೆ ಖಾಲಿ ಚಾಬಾರ್ನ ಹೌದೇ ಪತ್ರೊಡ್ಡೆ ಇಡ್ಡೆ ಅಜ್ಜ ಪತ್ರೊಡ್ಡೆ ಅಂದ ಓಕೆ ನಮಗೆ ಆಟಿದ ಸ್ಪೆಷಲ್ ಇನಿ ಪತ್ರೊಡ್ಡೆ ತಿನ್ಕ ಪತ್ರೊಡ್ಡೆ ಇದೀನಾನ ಇನಿ ಆ್ಯಕ್ಚುಲಿ ಎಂಕ್ಲೆಗ್ ಕ್ಲೀನಿಂಗ್ ಡೇ ಕ್ಲೀನಿಂಗ್ ಡೇ ಸ್ಪೆಷಲ್ ರೆಡಿ ಆತಂದು ನಮ್ಮಿ ಅತ್ತಿಗೆ ಸಾಲೆ ಎತ್ತಿದ್ದಾರೆ ಪತ್ರೊಡ್ಡೆ ತಿಂದಾರ ಆಟಿ ಸ್ಪೆಷಲ್ ಪತ್ರೊಡ್ಡೆ ಆತಂದು ಬಲ ಪತ್ರೊಡ್ಡೆ ತಿನ್ಕ ಬಲ ಪೂರಿಗೆ ತಿಂತಿಜೆಗೆ ಆಗ ಇಷ್ಟ ಇಜ್ಜಿಗೆ ಈ ತಡ್ಡೆ ಪತ್ರೊಡ್ಡೆ ನೀಕೆ ಇಷ್ಟ ಇಜ್ಜ ನೆಮ್ಮೆ ದನಿ ಓ ಸಂಕ್ರೋ ಒಂದೊಂಜಿ ಕೈಕಾಯಿಗೆ ಒಂದು ಇಕ್ಕದನ್ನು ಧೂಪ ವಾತೋನ ಇನ್ನು ಪೂಜೆ ಅನ್ಪನೆಗೆ ಪೋ ದೀಲ ಅವಳು ಉಲಾಯಿ ಪೋ ದೀಲ ಉಲಾಯಿ ದೀಲ ಹಾಂ ಕಡೆ ಹಾಂ ದಾದ ಪನ್ಪನ ನೀಟ್ ಗಡೆ ఓ అంచది కపాడుగా సరే ಡಿಮ್ಮ ಬೂರಂದು ಮತ್ತೆ ಉಂತುದುಂಡತ ಇತ್ತೆ ತಿನ್ನಮೆ ತೋಜುನ ತಿಂದಾನ ಇಲ್ಲ ಆ ಚಿಕ್ಕನ ಒಟ್ಟಿಗೆ ತಿನ್ನಿಗೆ ತಿಂದಾನ ಚಿಕ್ಕಲೆಲ್ಲ ತಿಲ್ಲಿ ಒಟ್ಟಿಗೆ ಪತ್ರಡ್ಯ ತಿನ್ನಗೆ ಸೋಕಾಪು ಚಿಕ್ಕಿ ಬಾಯಿ ಕೊಡ್ಬೇಕು ಬಾ ಚಿಕ್ಕಿ ತಿನ್ನು ಬಾ ಹೌದು ಆಟ ಚಿಕ್ಕಿ ಕೊಡ್ಬೇಕು ಒಂದು ಪೀಸ್ ಕಡೆ ಕಡೆ ಇದ್ದಿದ್ದು ಏತು ಸೋಕದ ಪತ್ರಡ್ಯ ಗೊತ್ತನಾ ಎಡ್ಡೆ ಉಂಟು ತಿಂತೀಯಾ ವಾರ ಕೊಡೋಣ ಬಗ ಏನಿದಾನೆ
ಇದು ತಿನ್ಬಾಣ ಇದು ತಿಂದಾನೆ ನಾನು ತಿಂತ ಚೈತ್ರ ರಡ್ಡೆ ಎಕ್ಕಲ ತಿಂದಳಿಗೆ ಬೋಲಾಡ ಒಂದಿಲ್ಲ ಎಂದ ಜಗಬೋಮು ಏನು ಜಗಬೋಮ್ ಜಗಬೋಮ್ ಕೊರು ಪೋ ಆಂಟಿಡೆ ಕೊರು ಮೊಬೈಲ್ ಅಲ್ಲ ಚೈತ್ರ ಬರ್ತಲ್ಲ ಚೈತು ಅದೆತ್ತಲ್ಲ ಗಾಡಿ ಚೈತು ಮುರಣಿಗೆ ಅಂತೀನಿ ಇದೆತ್ತಿನಲ್ಲ ಗಾಡಿ ಚೈತು ಚೈತುನ ಕ್ಲೀನಿಂಗ್ ಆವೊಂದುಂಡು ಭಯಂಕರ ಚೈತು ಇತ್ತೆ ನಮ್ಮ ಫ್ಯಾನ್ ಮಾತ ಕ್ಲೀನ್ ಅನ್ಪೇರಲ್ಲಿ ಮಿತ್ತು ಆಡ್ತದೆ ಅದನ್ಪ ನಮ್ಮೊಂದು ಫ್ರೇಮ್ ಬೈದನು ಫ್ಯಾಮಿಲಿ ಫ್ರೇಮ್ दादा मैं पूरी मनी पता बोलती नहीं बेला एम्पो तो का पेपर को बॉडी दी गुंजी हेल्प मान पड़ा ಯಾವ ಜಿನಲ್ಲ ಅಂತ ಬಿಡು ಯಾವ ಕೋಡೆ అని చైత్రడ చెప్పునగా పంతిజ బర్స బార్పుండు ఎంచ బర్స వత్తిని ಎಂಚ ನಮ್ಮ ನಾಲಾಯಿ ಮೂಜಿ ದಿನಟ್ಟು ಬರ್ಸನೆ ಇಜ್ಜನಿ ಯಾನು ಕೋಟೆ ಚೈತ್ರ ಬಂಡಲು ಒಂದು ಬೆಡ್ಶೀಟ್ ಅರ್ಧೋಡೆ ಎಲ್ಲ ಕಾಂಡಲ ಹಾಕದು ಬೆಡ್ಶೀಟ್ ಅರ್ಧೋಡೊಂದು ಪಂಡಲ್ ಐಕೆ ಯಾನು ಪಂಡೆ ಎಲ್ಲ ಪಂಡ್ರೆ ಒಂದು ಮಾರೈದಿ ಬರ್ಸ ಬತ್ತನ್ಲ ಅಂಡು ಅಂಡೆ ಐ ಕಾಲ ಅಂಡಲ್ ಬರ್ಸ ಬರಂದು ತೂನಾಗ ಇನಿ ಬರ್ಸತ ಭಯಂಕರ ಎಡ್ಡವೈದನದೇ ತೆಡ್ಲು ಮತ ಬರಂತು ಭಯಂಕರ ಮೇರ ನಾಲೈ ಭಯಂಕರ ಮೇರ ನಾಲೈ ಭಯಂಕರ ಮಲ್ಲಂದು ಈರ್ನ ಮಲ್ಲೊಂದು ಹತ್ತು ಏನ ನಾಲೈ ಅಕ್ಕಲು ಪಂಡಲ ಪುಜ್ಜಿ ಇಕ್ಕಲು ಪಂಡಲ ಪುಜ್ಜಿ ಎನ್ನ ಬಾವೆ ಪಂಡೋಡೋ ಏನು ನಲಿಪೋಡೋಡ ನಾನೇ ನಾನೇ ತಾನೇ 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 ಅಬ್ಬಾ ಡಸ್ಟ್ ಜಾನ್ ಧೂಲೆಂಗ ಕಾಪಚಿ ಮಿತ್ತು ಬೈ ದೂರ ದೂರ ಅಡಬೋಚಿ ಪೋರ್ಚಿ ಅವಳು ಗೊಂಗೆ ಹಾಂ ಗೊಂಗೆ ಅವಳು ಬರೀ ಇಟ್ಕೊಳ್ದುಪ್ಪೆ ಕಾರ್ನರ್ ಬಣ್ಣಗ ತಿನ್ಪೇನಿ ನಾನು ಓಕೆ ಗಾಯ್ಸ್ ನಮ್ಮ ಕ್ಲೀನಿಂಗ್ ಮತ್ತು ಆಲ್ಮೋಸ್ಟು ಮುಗಿ ಒಂದು ಬರ್ತೇನೆ ಆತಿಜಿನಲ್ಲ ನಾವೊಂದುಂಡು ಒಂದು ಐಟಮ್ ಕಣ್ಣಾರೆ ನಂಗೆ ಎಲ್ಲಿಗೆ ಅಂಚ ಇತ್ತೆ ಸೀದಾ ಮೊರತನ್ನೆ ಪೋಪಿನಿ ಮೊರತನ್ನೆಗೆ ಪೋದು ಐಟಮ್ ಪತ್ತೊಂದು ಬರ್ಪೆ ದಾರಜಿ ಫಸ್ಟ್ ಚೀಟ್ ಕೊರ್ಪನಿತ್ತೆ ಅಂಚ ಅದು ನಮಕ್ ದಾಲ ಮಲ್ಲ ಸಂಗತಿಜಿ ಅಪ್ಪ ಅಂದೇನು ಸೀದಾ ಪೋದು ಬರ್ಪೆ ಆಯ್ತು ಯೂಶ್ವಲ್ ತೋಜೋಜಾನು ಅಂತ ಅವೇ ನಾವು ತರಕಾರಿಲ ಅಂತೆ ದಿನಸಿ ಸಾಮಾನು ಮತ್ತು ಆವಡು ಸೊ ಯಾನು ನಮ್ಮ ಮೊರತನೆ ಜಂಕ್ಷನ್ ಪೋದು ಬರ್ಪೆ ನಮಕ್ ಬೊಕ್ಕದಿಗ ಓಕೆ ಪೋದು ಬರ್ಪೆ ಓಕೆ ಗಾಯ್ಸ್ ನಮಕ್ ಇತ್ತೆ ಐಟಮ್ ಪೂರ ಕಣತ್ತದಾಂಟು ನಲ್ಲಂತ ಐಟಮು ಪಂಡದ ಬೈದ ಹಣ್ಣು ಬೊಕ್ಕದೆ ತೊಂಬರ್ರೆ ಚೂರು ತರಕಾರಿ ಮತ್ತು ಕಣೆ ಯಾರಿತ್ತಂಡು ಅಂಚ ಓದು ಪತ್ತೊಂಬತ್ತ ತೊರಕೆ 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 ತುಲೆ ಕಾಯಿ ನೀನು ಇಡ್ತು ತೊರಕೆ ತುಲೆ ತೊರಕೆ ಅಂಚನೆ ಉಂಡದ ಅಂಚ ನಮಕ್ ನನ್ನ ಎತ್ತಂತ ಹಿರೇ ಕಡಪೆರಂಡು ಹಿರೇ ಕಡಪುಗ ಹಿರೇ ನಮ್ಮ ಇತ್ತನ ಚೂರು ಕರ್ತದು ತೂಕ ಬೊಕ್ಕ ಇಜ್ಜಿ ಆಯ್ಜಿಂದ ನಮಕ್ ಬೇತೆ ಇಕ್ಕಡ್ದು ಕನವಡು ನಮ್ಮ ತೋಟಡು ಉಂಡು ಬಟ್ ಕೆಲವು ಬರ್ಸಗ್ ಮತ್ತು ಗಾಲಿಗೆ ಮತ್ತು ಕೆಲವು ಪರಿದನು ಅಂಚ ಆಯ್ತಾ ತೂದು ನಾವು ಸೆಲೆಕ್ಟ್ ಮಾಡ್ತದೆ ದೆಪ್ಪೋಡು ತೂಕ ಹಿರೇ ಅಡ್ಪೆರೆ
ಓಡಿ ಹಾಕೊಡು ನೀನು ಹಾಕೊಡ ಚೈತ್ರಾಗ ಹಾಕ್ಯಾರ ಬಂಡಲ್ಲ ಅಲ್ಲಿಗೆ ಹಾಕೊಡಿಗೆ ನಿಕ್ಕ ಹಾಕ್ಯಾರತ್ತ ಹಾಂ ಬಗ ಐನ ಹಾಕ್ಯಾರನಾ ಐನ ಹಾಕು ಬೀಜದ ಹಾಕು ಅಂದ ಬೀಜದ ಹಾಕು ನಮ್ಮಂಜಿ ಇಲ್ಲೇ ತೋಟ ಕೊಡೀರೆ ಮಾತ್ರ ಇತ್ತೇನೆ ನಮ್ಮ ಸೆಲೆಕ್ಟ್ ಮಾಡಿದ ದೆಪ್ಪುಗ ಇತ್ತನಾತ್ ಯಾಯಿ ಜಿಂಡ ಬೊಕ್ಕ ಮಾಮೂನಲ್ತು ಪೋದು ಕನವಡು ಅರಿಬೈಲ್ಗೆ ಸೊ ಇತ್ತನೇ ನಮ್ಮ ಸೆಲೆಕ್ಟ್ ಮಾಡಿದ ದೆಪ್ಪುಗ ನಮ್ಮಮ್ಮ ಎಲ್ಲೇ ಒಂಜಿ ತೋಟ ಮಲ್ಲದಾಲತ್ತು ಲಾಸ್ಟ್ ಟೈಮ್ ಲಾಗುಡು ತೋಜಾದೇನು ಬಟ್ ತೂವಂದ ನಾಲ್ಕಲೊಂಜಿ ತೂಲೆ ಆತಿ ಮಲ್ಲದಾಲ ತೋಟ ಹತ್ತು ಎಕರೆಗಟ್ಟಲೆ ಒಂದೊಂಜಿ ಎಲ್ಲೇ ತೋಟ ನಮ್ಮ ಇಲ್ಲೆಲ್ಲ ಕಂಗದೈ ತಾರದೈ ಪಂಡ ಮೂಲು ಕಂಗದೈ ಇತ್ತನಲ್ಲ ನಮಕ್ ಮಲ್ಲದಲ್ಲ ಬಜ್ಜೆ ಇದಲ್ಲ ಇಜ್ಜೆ ಇಟ್ಟು ಬಜ್ಜೆ ಮಲ್ಲ ಅರ್ನಿಂಗ್ಸ್ ಇಜ್ಜಿ ಕೊಡೀರೆ ಕಮ್ಮಿಂಡು ಕೊಡೀರೆ ಇಲ್ಲಿ ಮತ್ತೆ ದೆಪ್ಪ ಜೋಕ್ಲೆ ಗುರಾಪನು ನಮ್ಮನೆ ನಮಗೆ ಎತ್ತನ ಖುಷಿ ನಂತರ ನೇನು ಮಲ್ಪೆರೆ ಪೂರ ಭಾರಿ ಬಂಗೊಂಡು ಆತು ಈಸಿ ಇಜ್ಜಿ ಗೊತ್ತಾಳ ಮೈನಾದಿತ್ಯ ಬರ್ಸಾಗ ಭಾರಿ ಪ್ರಾಬ್ಲಮ್ ಗಾಳಿ ಮಾತ ಭಯಂಕರ ಬತ್ತಂಡ ಪೂರಾ ಲಗಡಿ ಹೋಗ್ಬುಂಡು ಗಾಳಿಗೆ ಪೂರಾ ಪರಿದು ನೀರೇ ಲೆಕ್ಕದ ಕೆಲವೊಂದು ಲೆಕ್ಕದ ಪರಿಲೆಕ್ಕ ತುಲೆ ಮುಲ್ತದು ನೀರೇ ಉಂಟ ನಮಕ್ ಒನಸ್ಸುಗಂದೇ ಪರಿಲೆಕ್ಕ ಉಂಟು ಕೆಲವಂಚಿ ಅದು ಮಲ್ಲ ಇರೇನ ಅಂದೆ ಅದಾಯ್ತೇಕ ಇತ್ತು ಮಲ್ಲ ಇರೆ ಅಂತ ಮಲ್ಲ ಇರೆ ಟೀರೆಗೆ ಭಾಳ ಸುನೆ ಹತಿ ನನ್ನ ಮಗುವೇಲಿ ಮಲ್ಲದ ಇಂಜೈರ ತಿಕ್ಕೊಂಡೊಂದು ಡೌಟು ಒಂಜಿ ಇರುವತ್ತೊಂದು ತಿಕ್ಕೊಂಡ ನಮ್ಮ ಪುಣ್ಯ ಮಯ್ಯಾಗ ನನಗ ಮಾಮು ನಡೆ ಪೋಡ ಹಾಪುಂಡು ಅದು ಭಯಂಕರ ಎಲ್ಲಿ ಅಂದು ಪೂರ ಬಾರೆ ಮತ್ತು ಲಾಸ್ಟ್ ಟೈಮ್ ಬೂರ್ನಿ ಗಾಲಿಗೆ ಮತ್ತು ಅಲ್ಪ ಮತ್ತು ತುಲೆ ಪೂರ ಗಾಲಿ ಬರ್ಸಾಗ ಬೂರ್ನಿ ಅವ್ರ ಈಚಿನಂತ ಇತ್ತನು ಹಂಚ ಈತೀತ ಸಪ್ರದ ಮತ್ತು ವರ್ಕೌಟ್ ಹತ್ತ ನಂಗೆ ಈತೀತ ಅಲ್ಲ ಬೋಡು ಮತ್ತು ಬೋಡು ನಮ್ಮ ಸಂಸ್ಕೃತಿದ ಪ್ರಕಾರ ಬಾರಿ ದಿರೇಟು ಉಂಡುಂಡ ಬಾರಿ ಎಡ್ಡೆ ದಾದ ಎಡ್ಡೆ ಅಂದ ಪಂಡ ಒಂಜಿನೇತ ನಮಕ್ ದಾಲ ಒಂಜಿ ಕಲ್ಮಶ ಉಪ್ಪುಜಿ ಪನ್ಪಿನೊಂಜಿ ಪಂಡ ಪ್ರಕೃತಿ ದತ್ತ ವಾಯಿನಂಚಿನೊಂಜಿ ಇರೆ ಆತ ಇಟ್ಟು ದಾಲ ಒಂಜಿ ಕಲ್ಮಶ ಉಪ್ಪು ಅಂದು ಬೊಕ್ಕೊಂಜಿ ದಾದ ಪಣ್ಣಾಗ ನಮಕ್ ಅಂದೇನು ಮತ್ತೆ ನಮಕ್ ಒನಸು ಬರ ಆಯಿ ಬೊಕ್ಕಲ್ಲ ಅಂದೇನು ಕೂಡ ನಮ್ಮ ಪ್ರಕೃತಿಗೆ ಐನೊಂದು ಮನ್ಪೊಲಿ ದಾಲ ಅಂಜಿ ಐಟೊಂದು ಇಜ್ಜು ಪ್ರಾಬ್ಲಮ್ ಇಜ್ಜು ಪಂಡ ಇರೆ ಆತ ಕೂಡ ಒಂದು ಸರ್ತಿ ಐನು ಪ್ರಕೃತಿಗೆ ದಕ್ಕೋಲಿ ದಾಲ ಪ್ರಾಬ್ಲಮ್ ಇಜ್ಜಿ ಇಜ್ಜಿಂದ ಅಂಡ ನಮಕ್ ಪಾಲದ ಬಟ್ಟಲು ಪುರ ಮಲ್ತಾನೆ ಐನು ಒಟ್ರಾಸಿ ದಕ್ಕೆರ ಆಪುಜಿ ನಮಕ್ ಅಂಚ ಮಾತ ಪ್ರಾಬ್ಲಮ್ ಉಂಡು ಕೆಲವು ಆಲ್ಮೋಸ್ಟ್ ಆಂಡ ಒಂದು ಆಪುಂಡು ಕಡೇರ ಬರ್ಚಮ್ಮ ಕಡೇರ ಬರ್ಚಕ್ಕೇನದಿ ಕಡೇರೆ
ini kulimpe tuccinది kulimpe tuccinది ಕಡೇರಿ ಆಪಣಿಗಿತ್ತೆ ನಾಲ್ಕು ಜನ ಕಡೇರಿ ನೀವು ಕದೈತೆ ಪೂಂಟೋಡ ದಾಯ್ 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 ഓ ഇത് തുച്ചിന് ಅಂಜು ಕೈಗೆ ಸೋರು ಕೊರು ಒಕ್ಕರಟ್ಟು ಕೈಟ್ ಬರ್ತೇನೆ ಶೃಂಗಾರ ಕೃತಕ ಬಂಗಾರ ಆಕೆನಾ ಆಕೆರ ಅಂಡ ಓ ಬಲೆ ಬಡ್ಗನಾ ಹೋ ಮೀನಿಗೆ ನನ್ನ ಚೈತ್ರ ರಟ್ಟುವಾರ ಇಜ್ಜಾಲಿ ಅಂಜ ಪೂರ ಅರ್ಧ ಪೋಪುಡಿ ಏನ ರಡ್ಡುವಾರದ ಡ್ರೆಸ್ ಪೂರ ಅರ್ಧ ಪೋಲ ರಡ್ಡುವಾರ ಅನ್ನು ಈ ಬಣ್ಣಾಗ ಫುಲ್ಲು ಒಂಜೊಂಜು ಡ್ರೆಸ್ ಪಾಡ್ದು ಇದುಪ್ಪೆ ಈ ಬಣ್ಣಾಗ ಇಡೆಗೆ ಪೂರ ಅವ್ರು ಗೋದ್ರಜ್ ಇತ್ತನ ಪೂರ ಡ್ರೆಸ್ ಪಾಡ್ದೀಪೆ ಇಂಬತ್ತದಾರ ಸೀರೆ ಈ ಬಾಡಿ ಯಾಂದೇ ಬಾಡ್ನಿ ಅದು ಮುಗಿನ ಪಕಾಯಿನ ತುತ್ತದು ಚೆಪ್ಪುನೆ ಏಯ್ ಇಂಚನ ಅಯ್ಯೋ ಅವ್ರು ಲೂಸ್ ಬಿಡ್ರಿ ಅಲ್ಲಿ ಅಂತ ತಿರ್ಗಿಲ್ಲಕನೆ ಆಯ್ಜ ಇತ್ತ ಪಾಡಿತ್ತೆ ಎಡ್ಡೆ ದೊಂಬುಂಡಿತ್ತೆ ಓಲು ಐ ಲವ್ ಯು ಪಾಡೆ ಓ ಸಂಕ್ರೋ ಅವಳು ಅರ್ಧರ್ ಬಾಕಿ ನಾವು ಇರೇಬ್ರ ಕನಾಯಿನ್ ಪೋ ಬಂಗಾರ ಕ್ಷಣಿಕ ಬಾಳ ಅಬ್ಬಾ ಮಸ್ತ್ ಜನ ನಿಕ್ಲಿಕ್ಕೆ ಏನೋ ಒಂದು ಇತ್ತಾರತ ತರಕಾರಿ ದಾದಾಂಡು ಪಂಡದು ತೆನಿಕ್ಲಿಗೆ ತೋಜಾವೆ ತರಕಾರಿ ದಾದ ಆತು ನಾನು ತರಕಾರಿ ದಾಲ ಆತಜಿ ತರಕಾರಿ ದೈ ಕೆಲವು ಎಡ್ಡೆ ಒಂದು ಬೈದನು ಕೆಲವು ಆಲ ಒಂದು ಬೈದನು ತೊದೆ ಅಂದ್ರೆ ಲತ್ತನದ ಹೊರ ಸೈಯರ ಬೋದಿತ್ತನು ಈಟ್ ಬಾಡಿಯಕ್ಕೆ ಚೂರು ಮಿತ್ತು ಗ್ರೋ ಅವನುಂಡು ಒಂದು ಪೂರ ಅಂಚನೆ ಆತನು ಪೂರ ಅಂಚನೆ ಒಂದು ಪೂರ ಬರೋನುಂಡು ಇತ್ತೆ ತೊಂದರೆ ಇಜ್ಜಿ ಅಪಗ ದಾಲ ಇಜ್ಜ ಮಾತು ಪೂ ಬುಡ್ತುಂಡು ಎಡ್ಡೆಡ ಆಂಡ ಆಪುಂಡು ಈ ಎರಟದಕ್ಕೆ ಹಿಂಗೆ ಸಾವು ಮಾರ ಪಾಕಡೆ ಜನ ಅಂಚ ಆವನುಂಡು ಆತಿ ಎಲ್ಲೆಡೆ ಉಂಡು ಗ್ರೋ ಇತ್ತಂತ ಈಟ್ ಬಾಡಿಯಕ್ಕಂತೆ ಗ್ರೋ ಆವನುಂಡು ಬಟ್ ಇರೇ ಪೂರ ತಿಂತುಂಡು ಅಲ್ಪ ಮಾತ ಕೆಲವು ಸೈದಿನ ಅವಳು ಮಾತ ಮಸ್ತ್ ದೈ ಇತ್ತು ನಾವು ಪೂರ ಸೈದಿನಲ್ಲಿ ಸಾಧಾರಣ ಅಂಚ ಮಿತ್ತು ಪೋಪುಚ್ಚಿ ಅಂತ ಬೊಕ್ಕ ಮುಂಚಿದ ನೀರು ಪೂರ ಪಾರ ತೂತುಂಡು ಮೊದಲ ಮೂಲ ವರ್ಕೌಟ್ ಆವಂದಿಚ್ಚಿ ಮೂಲ ಪದ ಕೀಟಾನು ಭಯಂಕರ ಉಂಟು ಐಟೊಂಜಿ ಎಡ್ಡೆ ಗ್ರೋ ಆತಿನ ಪಂಡಂದುವೆ ಒಂಜಿ ದೈ ಚೂರು ಗ್ರೋವಿಂಗ್ ತೋಜೊಂದುಂಡು ಹೊರ ಗ್ರೋ ಆಪಿನೋಟ ಬೊಕ್ಕ ಎಂಚಾಲ್ನ ಪೋಪುನು ಬೊಕ್ಕ ಮಾತ ಇರೇನ ತುಚ್ಚೊಂದು ಗುಲ್ಲೆ ರೈಕಲ ಬುರ್ಸೋತು ವಾಡೆ ಕೀಟಾನುಗು ತೂಕ ದಾದಾ ಬುಡ್ಪಾದೇತ ರಾತ್ರಿ ಚೂರು ಬರ್ಸ ಬೈದನು ಬಟ್ ಇತ್ತೆ ಒಂತೆ ದೊಂಬುಂಡು ಅಂಜ ಚೈತ್ರ ಬಾರಿ ಅಂಜಿ ಫೋರ್ಸ್ಡು ಅರ್ಧದ ವಾಡೊಂದುಲ್ಲ ದಾನೆ ಮಾಸೇಪಾದೆ ಹಾಂ ಹಾಂ
I love you. I love you. ತೆಲಿಕ್ಯಾರ ಬಂದಲ್ಲ ಅಲ್ಲೇಗಂಜಿ ಈ ವಿಡಿಯೋ ಅವನು ಮಂತಿಜಿಲ್ಲ ಪಾನ್ ಪೂಜಾ ಅಲ್ಲ ನೀರೇಲ ಏನಿ ದೊಂಬೋ ಬಲ ಅವು ಇತ್ತಂಚೂರು ಕ್ಲೌಡ್ ತಿಕ್ಕಣದಲ್ಲ ಶೂಟ್ಗೂ ಮಾತೊಂದು ಕರೆಕ್ಟ್ನ ಈ ಕ್ಲೌಡ್ ಬಣ್ಣಾಗ ಹೆಂಗೆ ಶೂಟ್ ಮಲ್ಪನು ಅವಾಗ ಎಡ್ಡೆ ಕೂಲಾದು ಪುನ ಅಂತೆ ಲೈಟ್ ಕೊರ್ದು ಫೇಸ್ಗೆ ಶೂಟ್ ಮಲ್ಬೋಡಪ್ಪ ಕರೆಕ್ಟ್ ಉಪ್ಪುನು ಲೈಟ್ ಬರ್ಪಜಿ ಸ್ಕ್ರೀನ್ ಹೋ ಮೈ ಗಾಡ್ ಇಸ್ ಗ್ರೇಟ್ ಪೆಲಕೈ ಹಾಂ ಗಾಡಿ ದೇಕಾಗೈತೆ ಏನೋ ಇರೋ ಅರ್ಧೋಡು ಬಾಕಿ ಆಯ್ತು ಹಾಂ ಇನಿ ಬೋರ್ಡು ಅಂತೆ ಮಕ್ಕ ಕಾಣಲಿ ಬಯ್ಯಾರ ಸುಂದರಕ್ಕ ಬ್ಯುಸಿ ಇಲ್ಲಿರ್ಬಾರಿ ಶೃಂಗಾರ ಕೃತಕ ಬಂಗಾರ ಕ್ಷಣಿಕ ಬಾಳೆಲ್ಲ ಬಡಿವಾರವೇಕೆ ನೀನಿಟ್ಟ ಗಾಯ ಮಟನ್ ಕಲ್ದಾಕುನು ಅಬ್ಬಾ ಕಾರಿಗೆ ಬುರ್ನು ಕೇಸ್ ಪಾಡ್ವೇನ್ ತದನ್ ಒಂದು ವರದಕ್ಷಿಣೆ ಕಿರುಕುಲತ್ತು ಒಂದು ಕಾಲೆ ಮಡಲ್ದೆ ಸೈಡ್ ಕಿರುಕುಲ ಕೇಸ್ ಪಾಡ್ವೇನ್ ನಿಕ್ ದಾಯ್ತೀನಿ ಆಯ್ತು ಸೂಟ್ ಕೇಸ್ ಹತ್ತು ಪೊಲೀಸ್ ಕೇಸ್ ಪೊಲೀಸ್ ಸ್ಟೇಷನ್ ಪೋಡು పోదల పో అని కేసు వాడిని అన్నది ఇదే పోపిని నిన్ను బొక్కలు పోతే పోయితాం పోపేరు రాజరాజు ఈ బల ఇడవల ఆ ఐరేన్ కూడా పాతం బల అండ్ ಈ ಐರೇನ್ ಅಂಜಿ ಪಾತ ಒಂದು ಅಂಚಿಗೆ ಬಲ ಅವಲಿ ಜವಿಜ್ಜಿ ಅಲ್ಪ ಮಾತ್ರ ಅವು ಮಾತ್ರ ಅವು ಹತ್ತದೆ ಅವು ನಿಕ್ಕು ನೇರ ಅವು ಪಾತನ್ ಹಾಂ ಪಾತನು ಉಪ್ಪಡವು ಎಲ್ಲಿ ಸೂಪ್ ಬೇಗ ಅವು ಪೂರಿಕ್ ಗುನಿಯರವು ಇದು ಪರಂದು ಮಾತಾಡ್ದೆ ನೆನಪನ್ ಪಾವ ಒಕ್ಕ ದೆನ್ ಅಲ್ಪಂಡು ಅಲ್ಪ ಇಜ್ಜಿ ಅದೇ ದಕ್ಕೀನಿ ಪೂರ್ದಿತ್ತಿನ ತವು ಐತೆ ಕೊಡಿಕ್ ದೀನ ತಾಯಿ ಹಾಂ ಪಾತನು ಪಡವು ಎಲ್ಲಿ ಪಡವು ಜೋಕ್ಲೆಗೆ ಹಾಕೊಂಡು ಹ್ಞೂ ಆರ್ಲಾ ಗಡಿ ಕಾಲ್ ಬನ್ರಿ ಓಕೆ ಗಾಯ್ಸ್ ನಮ್ಮ ಇತ್ತಂಜಿ ಗಾಡಿ ದೆಕ್ಕಂದೆ ಸುಮಾರು ದಿನ ಆಯ್ತು ಬರ್ಸಾಯಿ ಪಕ್ಕ ದೆಕ್ಕದಿನ ಇಜ್ಜು ಆಲ್ಮೋಸ್ಟ್ ಫುಲ್ ಕುರೆ ಉಂಡುದಿಲ್ಲ ಫುಲ್ ಕುರೆ ಪದ ಪ್ಲೇಸ್ ಅಂಚಿನ ಅಂಚಾದು ಕುರೆಟ್ಟು ಮುರುಕುದನು ಕೆಸರಡು ಅಂಚ ಇತ್ತೆ ನಮ್ಮ ಏನು ದೆಕ್ಕಿರಲ್ಲ ಲಾಸ್ಟ್ ಟೈಮ್ ಬಂದಿತ್ತೆ ಹೈ ಪ್ರೆಷರ್ ಕಾರ್ ವಾಷರ್ ನಮ್ಮ D5 ಕಾಪಿಂದ ಅಂಚ ಇಟ್ಟಿತ್ತೆ ವಾಶ್ ಮಲ್ಪೆರಲ್ಲ ತೂವಲಿ ನಿಕ್ಲೆಗೆ ಓಕೆ ಗಾಯ್ಸ್ ನಮ್ಮ ಸೆಟಪ್ ಪೂರ ರೆಡಿ ಆಂಡು ಹೈ ಪ್ರೆಷರ್ ವಾಷರ್ದ ಸೆಟಪ್ ಫುಲ್ ರೆಡಿ ಆದೊಂದಿತ್ತೆ ನೇತ ಫುಲ್ಲು ವೀಡಿಯೋ ಉಂಡು ಒಂದು ಎಂಚ ವರ್ಕಿಂಗ್ ಮಲ್ಪುಂಡು ಎಂಚ ಆಯ್ತಾ ಅಸೆಂಬಲ್ ಮಲ್ಪೋಡು ಪನ್ಪಿನ ಫುಲ್ ವೀಡಿಯೋ ನಾವು ಸ್ಟಾರ್ಟಿಂಗ್ ಮಲ್ತಾನೆ ಅಂಚಿನ ವೀಡಿಯೋ ಆಯ್ತಾ ವೀಡಿಯೋದ ಲಿಂಕ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಪಾರ್ದುಪ್ಪೆ ಓಕೆ ನಮ್ಮ ಆಯ್ತು ನಮ್ಮ ಕಾರ್ನು ವಾಶ್ ಮಲ್ಪಾಗ ಎಡೆ ಕ್ಲೀನ್ ಆಪುಂಡು ದಾಲ ತೊಂದರೆ ಇಜ್ಜಿ ಬಟ್ ನಮ್ಮ ಪ್ಲೇಸ್ ಅಂಚಿನ ಅಂಚಾದ ಚೂರು ಯಾಪಲ ಕೂರೆ ಜಾಸ್ತಿ ಆವೊಂದುಪ್ಪುಂಡು ಗಾಡಿದ ಮಸ್ತ್ ಧೂಳುಂಡು ನಮ್ಮ ಓಡೆಲ್ಲ ಶೂಟ್ಲ ಇಜ್ಜನ್ ನಮಕ್ ಪೋಯರೆ ಅಂಚನೆ ದೀದ್ ಪೂರ ರಸ್ಟ್ ಹೊತ್ತು
ನಮಕೊಂಜಿ ಬಿನ್ನೆರು ಬತ್ತೇರು ಏರು ತೋಜಾವ ಬಿನ್ನೆರು ಅಪರೂಪಗ ಬರ್ಪಿನ ಬಿನ್ನೆರು ಬತ್ತೇರು ಬರೋ ಒಂದಿಲ್ಲೇರು ಆಲೇ ಪಮ್ಮಿ ಅತ್ತಿಗೆ ಬತ್ತೇರು ಬಸ್ಸಿಗೆನಾ ಏತಂಡೆ 10 ಗಂಟೆಗ ಭಾರಿ ಅಪರೂಪದ ಜನ ಬತ್ತೇರು ಅಲ್ಲ ಮಾ ಆಂಟಿ ಬರ್ತೀನಿ ಪಮ್ಮಿ ಆಂಟಿ ಅನ್ಪೆ ಹಾಯ್ ಬನ್ ಆಂಟಿಗೆ ನನ್ನ ತೈನ್ ಹಾಕುವೆ ನಂದು ಐಕ್ಬ್ರ ಬಿಡು ಪೋ ಆಂಟಿಟ ಪಾತೀರ್ ಪೋ ಆಂಟಿಟ ಪಾತೀರ್ ಹಾಯ್ ಅತ್ತ ಹಾಯ್ ಕೂಡ ಕಡಪುರ್ನ ಅಂದ ಇನಿ ಬತ್ತನೆ ಆತ ಮಾರ ಎಲ್ಲ ಕಡಪುರ್ಗ ಅಂತೂ ಮಲ್ಲ ಜನ ಅಂಚ ಪಮ್ಮಿ ಅತ್ತಿಗೆ ಬತ್ತೇರು ನಾನು ಆಯ್ತು ಎಲ್ಲ ಕಡಪುರ್ನ ಸೀನುಂಡು ಇನಿ ಬತ್ತನಿ ಎಲ್ಲ ಪೋಪ ನೀರು ಒಂಜಾಡ ದುಂಬಾರೊಚ್ಚ ಲೆಕ್ಕಾಡು ಒಂಜಾರ ದುಂಬಾರೊಚ್ಚ ಅತ್ತಿಗೆ ಒಂಜಾರ ದುಂಬು ಬರೊಚ್ಚ ಇರಿ ಇನಿ ಬಾತಿ ಎಲ್ಲ ಕಡಪುರ್ನ ಆಯ್ತವು ಐಸ್ಸೆ ಅಪ್ಪೆಲ್ಲ ಈತರ ಆಟಿಗುಲ್ಲನೆ ಆಂಡಿರು ಇರು 3 ಗುಲ್ಲೆ ಅಂದು ಆಟಿಗೆ ಅಂಡನೆಲ್ಲ ಗುಲ್ಲೆ ಇರು ಅಪ್ಪೆಲ್ಲ ಉಲ್ಟಾ ಅನ್ಬೋದ ಅಂತ ಎಂಗೆಲ್ಲ ಗಾಡಿ ದೆಕ್ಕುನ ಕಾರ್ಯಕ್ರಮ ಅವನು ಅಂಚ ನಮ್ಮ ಗಾಡಿ ಬರ ದೆಕ್ಕದು ನಾನು ಅಂಚೂರು ಇಲ್ಲದ ಕ್ಲೀನಿಂಗ್ ಮತ್ತೆ ಬಾಕಿ ಉಂಟು ಇಂಕ ಆಲ್ಮೋಸ್ಟ್ ಕ್ಲೀನಿಂಗ್ ಪೂರ ಒಂದು ಬತ್ತಂಡ ಗಾಡಿ ವಾಶ್ ಮಾಡ್ತದ ಅಂಡ್ ಚೂರು ಬೇಲೆತ್ತಿನ ಪೂರ ಕಂಪ್ಲೀಟ್ ಅವ್ನು ಬತ್ತದ ನಂದು ಜಾಲ ಅಡಿಪೇರು ಉಂಟು ಒಂಜಿ ಬೈಯಾಗ ದಿತ್ತ ಒಂಚೂರು ರೆಸ್ಟ್ ಬೋರ್ಡಿಂಗ್ ಕ್ಲಿಕ್ ಸೊ ಅಂಡ್ ಅಂಚ ಎಲ್ಲದ ಪ್ರಿಪ್ರೇಷನ್ ಎಲ್ಲ ಪೋಯರಂಜಿ ಪ್ರಿಪರೇಷನ್ ಪೋಪಿನೇತ ಪೋಪಿನಿಂಗದಲ್ಲ ಆತುಂದು ಆಪುಜಿ ನಾನು ಆತುಂದು ಸ್ಪೆಷಲ್ ಪಂದ ಆಪುಜಿ ಒಂಜಿ ಗಂಡ ನೀನು ಬುರ್ದುವನ ಬೇಜಾರಾಪುಜ ಅವು ಬೇಜಾರಾಪುಂಡು ಅನ್ಸತ್ತು ಬಟ್ ಅಲ್ಪೆಲ್ಲ ಕಾಲೇಜ್ ಪೋಡು ಮುಲ್ಪೆಲ್ಲ ಕಾಲೇಜ್ ಪೋಂದೆಪ್ಪನಂತ ಎಲ್ಲ ಫೀಲ್ ಆಪುಜಿನ ಕಾಲೇಜ್ ರಜಾ ಹಾಂ ಎಡ್ಡ ಪಂಡರೀರು ಎಡ್ಡ ಪಂಡರಿ ರಜೆಗೆ ಆತೈತೆ ಮಾತ್ರ ರಜೆ ಇಜ್ಜಿ ಉಂಡಿದು ಬಂದು ಬತ್ತೆ ಅಂಚ ಎಲ್ಲ ಚೈತು ಪೋಪಿನಿ ನನ್ನ ರಡ್ಡು ರೈಜಲು ಪಯಬಾಲೆ ಹೋದೆಯ ದೂರ ಓ ಜತೆಗಾರ ಆಟಿಯು ಬಂದಾಗ ಆತ ಕೋರಿಯು ತಿಂದು ಅಪ್ಪೆಲ್ಲಡೆ ಹೋದಾಗ ಯಾನೊಂದು ಲೈನ್ ಪಂಡೈತಿ ಈ ಕಡೆಗೆ ಸಿಂಕ್ ಅವು ಮರತ್ತಿಂದ ಅದೊಂದು ಕೋಡೆ ರಾತ್ರಿ ಪನೊಂದಿತ್ತಲ್ಲ ಲಿರಿಕ್ಸ್ ಪನೊಂದಿತ್ತ ಇತ್ತವ ಮರತ್ತಿನ ಇಂಕ್ಲಿಗೆ ಓಕೆ ಅಪ್ಪಗ ಇಂಕ್ಲಿ ಈ ಲಾಗ್ನ ಇಡೆಗೆ ಏನು ಮಂತಂದಿಲ್ಲ ನೆಕ್ಸ್ಟ್ ಲಾಗ್ ಈಗ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ ಬಂದಾಗ್ಲಿ ನೆನೇಪುಡು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಇತ್ತ ತೂವೊಂದು ಉಪ್ಪುನಕ್ಲಿ ಕೆಲವರು ಸಬ್ಸ್ಕ್ರೈಬ್ ಮಂದಿದ್ದಾರೆ ಹೆಂಗೆ ಗೊತ್ತುಂಡು ತೂವೊಂದು ಉಪ್ಪುನಕ್ಲಿ ಸಬ್ಸ್ಕ್ರೈಬ್ ಮಲ್ಪಂದಿನಾಗ್ಲಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಆಯ್ನಾತ ಬೇಗ ನಮ್ಮ ಚಾನಲ್ನು ಎಲ್ಲ ಬಕ್ಕ ಭಯಂಕರ ಮಾತ ಎರಡು ನಮ್ಮ ಚೈತುನ ಮಾತ ಒಂಜಿ ಕಡಪುರಿ ಚೈತುನ ಅಂದುಂಡು ಎಂದು ಎಂಜಿನ ಕಥಕಲಿ ಪೋನಾಗ ಯಾನೊಂದು ಬೋಟುನೆ ಕಥಕಲಿಗೆ ತದ್ದಿಂ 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 ಅಂಚ ಚೈತ್ರ ಬಕ್ಕ ಅತ್ತಿಗೆ ಬೈದೇರಿ ನೀ ಅತ್ತಿಗೆ ದೋಜ ಆಯ್ತ ಅತ್ತಿಗೆ ಬೈದೇರಿ ಅಂಚ ಆರ್ಲ 2 ಜನಲ್ಲ ಪೋಪಿನಿ ಅಪ್ಪೆ ಇಲ್ಲಡೆ ಅಂಚ 2 ವೀಕ್ಸ್ ಆಯ್ಬಕ್ಕ
Makan betul lah. Engkel lah tempoh, Apa eh? kaya beli pada mi anak pelet de popi ni. Apa ke beli perji? Apa kanda nila darab na to kusi itu baru. Anca, apakah sari ilog ni again mantan la next vlog tiga atau nanti take care bye bye. See you. See you. Next vlog.